ನೇಪಾಳದಿಂದ ಬಂದಿತ್ತೆ ಬಚ್ಚಿರ ಬಿಡ್ಲಿ ಎಂದು ಅದು ಅವನು ಪೂಪುನ್ ಮಾತು ಪೈನಾಪುಲ್ ಪೆರಂಗ್ಲಕಾಯಿ ಪೈನಾಪುಲು ಫೈನಾಪಲ್ ಫೈನಾಪಲ್ ಪೈನಾಪುಲು ಆರ್ನ ಕಾರು ಉಲ್ಟೈತನ ಪಣ್ಣಗ ಅವು ಎಂಚ ಪುಟ್ಟನ ಬಾಲೆ ಹಿಡಿದಿಂಚು ಉಲ್ಟೈತನ ಅಪ್ಪಗ Deton engkai nate gas berpilih kemal beli. ಎಸ್ ನಮಸ್ಕಾರ, ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಗ್ಸ್. ಇನ್ನು ನಮ್ಮ ಒಟ್ಟಿಗೆ ಇವರಿದ್ದಾರೆ, ಗಂಗಮ್ಮ ಅವರಿದ್ದಾರೆ ನೋಡಿ. ನಮಸ್ತೆ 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 ಜೋರಿ ಹೇಳಿ. ನಮಸ್ತೆ ನಮಸ್ತೆ. ಇವತ್ತು ನಾವು ಎಲ್ಲಿಗೆ ಹೊರಟಿದ್ದೇವೆ? ಪಕ್ಷಿಗೆರೆ. ಯಾರು? ನೀನು. ಪಕ್ಷಿಗೆರೆಗೆ ಹೊರಡಬೇಕಾದ್ರೆ ಇವರು ಗಂಗಮ್ಮ ಕೃಷಿ ಮಾಡ್ತಿದ್ದಾರೆ. ಈಗ ಕೃಷಿ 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 ಈಗ ಸೂಪೆ ಎಲ್ಲಿ ಉಂಟು ನಿಮ್ಮದು ಬೀಡಿ ಕಟ್ಟುದು? ಅವಲ್ಲೇ ದಾದ ಹಾಂ ಈಗ ದಾದ ಅಂಡರ್ ಹಾಂ ಹಾಂ ಈಗ ಹೆಲ್ದಿ ಆಗಿದ್ದೀರಾ? ಟೈಮ್ಗೆ ಅದನ್ನು ಟ್ಯಾಬ್ಲೆಟ್ ಎಲ್ಲ ತಗೊಳ್ತಿದ್ದೀರಾ ನೀವು? ಟ್ಯಾಬ್ಲೆಟ್ ಎಲ್ಲ ತಗೊಳ್ತಿದ್ದೀರಾ ಟೈಮ್ಗೆ? ಉಂಡಿ ಮಾತ್ರೆ ಹಾಂ ಟೈಮ್ಗೆ ಅದನ್ನು ತಗೊಳ್ಬೇಕು ನೀವು. ಅದೊಂದು ಗಮನದಲ್ಲಿರ್ಬೇಕು ನಿಮ್ಮದು. ದಿನ ರಾತ್ರಿ ಬಗ್ಗೆ ಅಲ್ಲ, ರಾತ್ರಿ ಮಧ್ಯಾಹ್ನ ಯಾರಿಗೆ? ನಿಮ್ಮ ಅಮ್ಮ ಯಾರಿಗೆ ಕಾಂಡೆ ಮತ್ತೆ ಇಲ್ಲಿಗೆ ಉಂಡಿ ಉಂಡು ಬನ್ನೋದಿಲ್ಲ ಕಾಂಡೆ ಮಧ್ಯಾಹ್ನ ರಾತ್ರಿ ಔಪೆ ತಂಪು ಅಮ್ಮ. ಸೀರಿಯಸ್ಲಿ ಪಾತ್ರನಲ್ಲ ಕಾಣಿಜ್ಜ ಹಾಗೆ ಮೇರೆ ಬೀಡಿ ಕಟ್ಟೆ ಒಂಜಿ 2 ತಿಂಗಳು ಅರೆಗೆ ರೆಸ್ಟ್ ಬಂತೀರ. ಹಾಂ ಓ ದಾನ ದನಿಕಲ್ಡ ಬರಲಿ ದಾಲಾಬುಜಿ ವಿಷಯದಾದ ಪನ್ನಗ ವಿಷಯದಾದ ಪನ್ನಗ ವಿಷಯದಾದ ಪನ್ನಗ ಅರೆಗೊಂಜಿ ಹೆಲ್ತ್ದ ಪ್ರಾಬ್ಲಮ್ ಇತ್ತನು ಇತ್ತೆ ಕ್ರಿಯೆ ಆಪ್ರೇಷನ್ ಒಂಜಿ ಇತ್ತನು ಅವು ಆಂಡ್ ಇತ್ತೆ ಹೆಲ್ದಿ ಅದುಲ್ಲೇರು ಆಂಡ್ 2-3 ತಿಂಗಳು ಇತ್ತ ರೆಸ್ಟ್ ಬೋರ್ಡ್ ಬಂದಿತ್ತೇರು. ಅವು ಡಾಕ್ಟ್ರ್ ಬನ್ನೋಡು ಡಾಕ್ಟ್ರ್ ಅಪ್ಪಗೆ ಟೈಮ್ ಬರೆದು ಕೊಡ್ತಾರೆ ಟ್ಯಾಬ್ಲೆಟ್ ಅಪ್ಪಗೆ ಎಂಡಾವಡು ಈರೆ ಪನ್ಪಿನತ್ತು. ಓಕೆ ಬೊಕ್ಕೊಂಜಿ ಖುಷಿತ ವಿಚಾರದ ಪನ್ನಗ ನೇಪಾಳದಿಂದ ಬಂದಿತ್ತೆ ಬಚ್ಚಿರ ಬಿಡ್ಲಿ ಎಂದು ಅದು ಬಚ್ಚಿರ ಹೋಪ್ ಜೊತೆ ಒಂದು ವೀಡಿಯೋ ಹೋಪ್ನತ ಅಂಚ ಬಚ್ಚಿರ ಬಿಡ್ತೇರು ಬಚ್ಚಿರ ಬಜ್ಜಿ ಮನ ಅರೆಗೆ ದುಂಬುರ್ದೊಕ್ಕಲ ದುಂಬು ಏತು ವರ್ಷ ಅನ್ಮ ಬಚ್ಚಿರ ಬಜ್ಜಿ ಸ್ಟಾರ್ಟ್ ಮಾಡ್ತು ಹಾಂ ಏತೆ 10 ವರ್ಷ ಮೇರೆಗೆ ಈ ಸರ್ತಿ ಒಂದುಂಡು ದಕ್ಷಿಣ ಕನ್ನಡ ಬಜ್ಜಿ ಅವಾರ್ಡ್ ಅಂದಿ ಅವೀತು ಅಲ್ಲ ಬಜ್ಜಿ ಕೊಡ್ಪೇರು ಬಚ್ಚಿರ ಬಜ್ಜಿ ಅವಾರ್ಡ್ ಉಂಡು ಇರೆಗೆ ಅವು ಎಲ್ಲ ನಾನು ಕೊರಪಾವೈತೆ ಹಿರಿಯ ಅಂಚ ಬುಡಿಯರು ಅಂಚ ಖುಷಿ ಟುಳ್ಳೇರು ಪೊಕ್ಕ ಒಂಜಿ ಕೃಷಿ ಮಲ್ದೇರಿತ್ತೆ ಪೆರಂಗಲಕಾಯಿ ಪೆರಂಗಲಕಾಯಿ ಹಾಂ ಪೈನಾಪುಲ್ ಅತ್ತು ಫೈನಾಪಲ್ ಪಲ್ಯಮ ಹಾಂ ಪೈನಾಪಲ್ ಯಾನೊಂಜಿ ವರ್ಡ್ ಬಂತು ಏನು ಫಾಸ್ಟ್ ಅದು ನೋಡು. ಬಲ್ಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲ್ಡು ಬೆಲ್ಲ ಬೆಲ್ಲಡು ಬಿಜಿನ ಪಲ್ಯ ಯಾ ಮನ್ಬೆ ಬಲ್ಲೊಟ್ಟು ಬಲ್ಲ ಬಜಿಲ್ಡು ಬಿಜಿನ ಉಂತುಲೆ ಬಲ್ಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲ್ಡು ಬೆಲ್ಲ ಬೆಲ್ಲಡು ಬಿಜಿನ ಪಲ್ಯ ಹಾಂ ಬಲ್ಲಡು ಬಜಿಲ್ಡು ಬೆಲ್ಲ ಬೆಲ್ಲೋಡು ಬಿಜಿನ ಹಾಂ ಪಾಸ್ಟ್ ಮಲ್ಲಿ ಬಾರಿ ಬುರ್ಲುದ ಕೃಷಿ ಮಲ್ದಿರು ಎಂಕಲ್ನ ಇಲ್ಲಿ ಮುಲ್ಪ ಇಲ್ಲಿತ್ತ 5 ಸೆನ್ಸ್ ಎದುರು 1.5 ಎಕರೆ ಜಾಗ ಉಂಡು ಪೈನಾಪುಲ್ದ ಕೃಷಿ ಅವು ಪಾನೂರ್ಚಿ ಕಟ್ ಮಲ್ಪ ನೀತ ಏನು ಕಟ್ ಮಲ್ಪಲಿ ಅಂತ ಎಂಕ್ಲ ವಿಷಯದ ಪನ್ನಾಗ ಸೆನ್ಸ್ ಜಾಗ ಕೊಡ್ದಿತ್ತೇರು ಬಾರಿ ಪೊರ್ಲುದ ಅಮ್ಮೇರು ಇಲ್ಲ ಕಟ್ಟಿದೇರು ಅಂಚ ಬೊಕ್ಕ ಇಲ್ಲದೆದುರು ಮಲ್ಲ ಒಂಜಿ ಬಂಡೆಗಲ್ಲು ಉಂಡು ಇಲ್ಲ ಟ್ರಕ್ಕಿಂಗ್ ವರ್ಕ್ನಗ್ಲೆ ಬರೋಲ್ಲ ಮಲ್ಲ ಬಂಡೆಗಲ್ಲು ಉಂಡು ಇಲ್ಲದೆದುರು
ಚೂರು ದೂರ ಬೊಕ್ಕ ಐತೆ ಪಿರೋಡ್ ಸುತ್ತ ಒಂಜರೆ ಪನೋಡು ಮಾ ಐತೆ ಒಂದು ಒಂದು ಬನ್ನಿ ಜಾಗದ ಪಟ್ಟೆ ಮತ್ತು ಹಾಂ ಕೃಷಿ ಇದೆ ನಾನು ಕೃಷಿದ ಬಗ್ಗೆ ಬಂದ್ರೆ ಹೇಳ್ತೀನಿ. ಗಂಗಮ್ಮವರ ಪೈನಾಪಲ್ ಕೃಷಿ ಇದೆ. ಈಗ ಕನ್ನಡದವರ ಇದೀನಮ್ಮ ಉಂಟಲ್ಲ ಅಂದೆ ಪೆರಂಗಲಕಾಯಿ ಪೈನಾಪಲ್ ನೋಡಿ. ಇವಾಗ ಇದು ಎಂಕಲ ಇಟ್ಟು ಆತನ ಆಜಿ ತುಲೆ ಅಂಚ ಒಂದೇನಿತ್ತೆ ಹಾಂ 2-3 ಇತ್ತೆ ಒಂದೇನಿತ್ತೆ ಕೊರ್ರೆ ಬಣ್ಣ ಒಂದು ಕೊರ್ರೆ ಬಣ್ಣಗ ಅವಳು ಅದೇ ಅದು ಎಡ್ಡೆ ಚಂದ ಅದು ಅವ್ರು ದೆತ್ತೊಂದಿಲ್ಲ ಅಂದ ಹಿಂಗೆ ಕಾಪು ಅವ ಈಗ ಒಂದು ಜೊತೆ ಒಂದು ರೆಡ್ ಮಾಮ ಆಗೋದು ಹ್ಞೂ ರೆಡ್ ಇಲ್ಲಡೆ ಆಗೋದು ದೊಡ್ಡ ಮಾವ ಚೀರಾಡ ಆಂಡದ ಬೊಕೇರಿ ನನ್ನ ಬಗ ಮಾರ್ರಿ ರೀ ಅವನ್ನ ಹಾಂ ಒಂದು ಮಕ್ಕಳು ಒಂಜಂದಿ ಒಂದು ಅಮ್ಮೇರು ಒಂದು ಅಪ್ಪೆ ಒಂದು ಕೂಡ ಜೋಕ್ಲ ಅಂದದೇವ ಹಾಂ ಮಕ್ಕಳು ಕೂಡ ಬಿಡ್ತೀರ ಅಂದ ಕುಟುಂಬದ್ದು ಅದ ಇದು ಅಂಚದು ಏರ್ಲ ಇಲ್ಲದ ಜಾಲ್ಡು ಆತ ಇಂಚ ಬೂರ್ವೇರ ಹಾಂ ಅವ ಅಂಚನ ಅದು ಮಕ್ಕಳು ಏರಿಯಾಗಳ ಕುಟುಂಬದ ಉಂದಾತನಿ ಅಮ್ಮ ದಾದನ ಒಂದು ಜಾಗದಾಗ ಗಲಾಟೆ ಆತನ ಮಕ್ಳಿಗೆ ಮಿಮಿಕ್ರಿ ಮಾಡ್ತೀನ ಅಮ್ಮ ಮಲ್ಯವ ಬೊಕ್ಕೊಂಜಿ ಇಂಕ್ ಗಂಗಮ್ಮವರ ಒಂಜಿ ವಿಶೇಷತೆ ಒಂಜಿ ಪಂಡ್ರೆ ಉಂಡು. ವಿಶೇಷತೆ ಪಣ್ಣಾಗ ಅವತ್ತು ಒಂಜಿ ಪಂಡ್ರೆ ಇತ್ತು ನಿಂಗೆ ದಾದ ಪಣ್ಣಾಗ ಅಮ್ಮ ಇತ್ತೆಲ್ಲ ನಮ್ಮ ಪಕ್ಷಿಕೆರೆ ತಲುಪಪ್ಪುನ ಒಂಜಿ ಅವು ಜಾರಂದಾಯ ದೇವಸ್ಥಾನತೆ ಜಾರಂದಾಯ ದೇವಸ್ಥಾನಗೆ ವರ್ಷ ಕೋಲಾನಾಗ ದಾದ ಪಡ್ರೆ ಪುಂಡಿ ಬಣ್ಣ ಒಂದು ಪಾಡು ಬೇರು ವರ್ಷ ಹೆಂಗೆ ಮುರಣ್ಯರ ಲಾಗ್ಡು ಪನ್ಕ ಅಂದಾಂಡು ದಾಯಿಗೆ ವಿಷಯ ಪನ್ನಾಗ ಅರೆಗೆ ಅಪ್ಪಗ ಅಮ್ಮಗ ಅವು ದಾದ ಕಾರು ಪಂಡ ಇಂಚ ಹಾಂ ಎಂತುಲೆ ಕಾರ್ನ ದುಂಬು ಕಾರು ಇಂಚ ಉಲ್ಟೈತನ ಅದೇ ಹಾಂ ಒಂದು ವಿಷಯ ಹಿಂಗೆ ಮುರಣ್ಯವ್ರ ನಾನು ಕೇನ್ಗೆ ಅಂದಿತ್ತಂಡು ಆರ್ನ ಕಾರು ಉಲ್ಟೈತನ ಪಣ್ಣಾಗ ಅವು ಇಂಚ ಪುಟ್ಟನ ಬಾಲೆ ಇರೋದು ಇಂಚ ಉಲ್ಟೈತನ ಅಪ್ಪಗ ಒಕ್ಕ ಇರ್ ಬಣ್ಣಿವ ಅಜ್ಜಿಯರ್ ಪಂಡಿಯರಿಗೆ ಜಾರಂದಾಯನ ಪೋದು ಅಲ್ಪ ವರ್ಷ ಪುಂಡಿ ಪನ ಒಂದು ಪಂಡ ಕಾಸುದು ಒಂಜಿ ಪಾಡ್ಲಿ ಬೊಕ್ಕ ಸರಿ ಆಪನೊಂದು ಅಂಚ ಸರಿ ಆಯ್ತಿನ ಅದೇ ಕರೆಕ್ಟಾ ಹಿಂಗೆ ಅವರ ಕೇನ್ಗೆ ಅಂದಾಂಡು ಅಂಚಿತ್ತರ ಅಪ್ಪ ನೆನಪಾಂಡು ಅಂಚ ಒಂಜಿ ಪಣ್ಣಿ ಓಕೆ. ಈಗ ಪೆರಂಗಲಕಾಯಿ ನಮಗೆ ಪೈನಾಪಲ್ ಹೆಂಗೆ ಹೌದಾ ಪೆರಂಗಲಕಾಯಿ ಬರ್ತೀನಿ ಬೊಕ್ಕ ಈಗ ಪೆರಂಗಲಕಾಯಿ ಬಂದ್ಬಿಜಾರ ಹಾಂ ಪೆರೆ ತುಂಬಿ ಪೆರೆ ಓಕೆ. ನಾವು ನೆಕ್ಸ್ಟ್ ಲಾಗಲ್ಲಿ ಸಿಗೋಣ. ಮೊನ್ನೆದೊಬ್ಬರು ಕಮೆಂಟ್ ಹಾಕಿದ್ದು ನೀವು ಅರ್ಧಂಬರ್ಧ ಮಾತಾಡ್ತೀರಾ ಅಂತ ಯಾರು ಪಂಡಿರಾರು ಅವರಿಗೆ ಅವು ಕ್ಲಾರಿಟಿ ದಿಕ್ಕದಿಜ್ಜಿಂದ ಗೊತ್ತಾಂಡು ಬಂದಾಗ ಮುಂಜಿ ಪ್ಲೇಸ್ ಪೋದು ಅಲ್ಪ ಕಟ್ ಮತ್ತು ನೆಕ್ಸ್ಟ್ ಪ್ಲೇಸ್ ಪುನಃ ಪಾಡುವತ್ತೆ ಅವು ಅಂಚವಲ್ಲ ಆದಿಪ್ಪ ಅರ್ಧಂಬರ್ಧ ನಾನು ಕರೆಕ್ಟ್ ಅದು ಪಾಡುವ ಇತ್ತೆ ಪೆರಂಗಲಾಯಿ ಪಾಡ್ಯ ಈಗ ಸಪೋರ್ಟ್ ಇಪ್ಪಾಡು. ಜೈ ಪೆರಂಗಲಕಾಯಿ ಪಲ್ಲೆ ಜೈ ಪೆರಂಗಲಕಾಯಿ ಆಯ್ತು. ಓಕೆ ನೆಕ್ಸ್ಟ್ ಲಾಗಲ್ಲಿ ಸಿಗುವ. ಬಾಯ್.